ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನ್ ನಿಕ್ಲ ಮೋಕೆದ ರಂಜಿತಾ ಇನಿದಾದ ವಿಡಿಯೋ ಪಂಡ 24 ಹಾರ್ಸ್ ಬನಾನಾ ವೆರೈಟಿ ಫುಡ್ ಚಾಲೆಂಜ್ ಮಸ್ತ್ ದಿನ ಅಂಡತ ಚಾಲೆಂಜಿಂಗ್ ವಿಡಿಯೋ ಮಲ್ಪಂದೆ ಅಂಚನೆ ಲೇಟ್ ಮಲ್ಪಂದೆ ಈ ವಿಡಿಯೋ ಸ್ಟಾರ್ಟ್ ಮಲ್ಪಗ ಬೊಲ್ಪುಡ್ದೆ ಈ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ ಬೊಲ್ಪುದಾದ ಪುರ ತಿಂತೆ ಪಂದು ತೂ ಬಲೆ ಫಸ್ಟ್ ಗೆ ಯಾನ್ ಮೂಲು ಬನಾನಾ ಮಿಲ್ಕ್ ಶೇಕ್ ಮಲ್ತೊಂದುಲ್ಲೆ ಮಿಲ್ಕ್ ಶೇಕ್ ಮಲ್ಪರೆ ಬನಾನಾ ಬೊಕ್ಕ ಒಣ ದ್ರಾಕ್ಷಿ ನೆನೆ ಪಾಡ್ದು ನಾನು ಹಾಲು ಪಾಡ್ದು ಬೊಕ್ಕ ಸಕ್ಕರೆ ಪಾಡ್ದು 1 ಗ್ಲಾಸ್ ಪೇರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ನೆಕ್ಸ್ಟ್ ಬನಾನಾ ಮಿಲ್ಕ್ ಶೇಕ್ ರೆಡಿ. ನೆಕ್ಸ್ಟ್ ಮೂಲು ಬೊಲ್ಪುದ ತಿಂಡಿ ಬಾರೆದಿರತ ಗಟ್ಟಿ ದೆತ್ತೊನೊಂದುಲ್ಲೆ ಬಾರೆದಿರತ ಗಟ್ಟಿ ಬೊಕ್ಕ ಮಿಲ್ಕ್ ಶೇಕ್ ಒಟ್ಟಿಗೆ ಬನಾನಾ ಮಿಲ್ಕ್ ಶೇಕ್ ಬೊಕ್ಕ ಬಾರೆದ ಇರೆತ ಗಟ್ಟಿ ಚಪ್ಪೆ ತಿನ್ನೋಡು ಕುಚ್ಚ ಚಪ್ಪೆ ತಿನ್ನರೆ ಡೆಪ್ಚಿ ತಿನ್ಕಂಚು ನೆಕ್ಸ್ಟ್ ಬನಾನಾ ಐಸ್ ಕ್ರೀಮ್ ಎಂಕ್ ಐಸ್ ಕ್ರೀಮ್ ಪಂಡ ಮಸ್ತ್ ಇಷ್ಟ. ನೆಕ್ಸ್ಟ್ ಯಾನ್ ಐಸ್ ಕ್ರೀಮ್ ದೆತ್ತೊನೊಂದುಲ್ಲೆ ಬನಾನಾ ಐಸ್ ಕ್ರೀಮ್. ಇತ್ತೆ ನೆಕ್ಸ್ಟ್ ದಾದ ಪಂಡ ಬನಾನಾ ಐಸ್ ಕ್ರೀಮ್ ಇಂಡಿಯಾನ್ ನೈಟ್ ಮಂತ್ ಇತ್ತೆ ಗಟ್ಟಿ ಆವಡುತ್ತ ಆಂಡಲ ಸಾರಿ ಗಟ್ಟಿ ಆಯ್ತು ಜೋರ ಕರೆಂಟ್ ಪೋಂಡು ಅಂಚ ಆಂಡಲ ತಿನ್ಕ ನೆನೆ ಎಂಚ ಮಂತೆ ಪಂಡ ಒಂಜಿ 4 ಬನಾನಾ ಕಟ್ ಮಾಡ್ತಿದ್ದು ಅಂತ ಫ್ರಿಡ್ಜ್ ಇರ್ದಿದ್ದು ಐ ಬೊಕ್ಕ ಮಿಕ್ಸಿ ಪಾಡ್ದು ಐ ಬೊಕ್ಕ ಒಂಜಿ ಲೋಟ ಪೇರ್ ಪಾಡ್ದು ಒಂಜಿ ಪಾತ್ರ ಪೇದ ಚಾಕ್ಲೇಟ್ ಪಾಡ್ದು ಸಕ್ಕರೆ ಪಾಡ್ದು ಗ್ರೈಂಡ್ ಮಾಡ್ತದು ಬೊಕ್ಕ ಫ್ರಿಡ್ಜ್ ಇರ್ದೀನಿ ದೊಂಬುಗು ಸೋಕ ಎಂಕ್ ಐಸ್ ಕ್ರೀಮ್ ಪಂಡ ಮಸ್ತ್ ಇಷ್ಟ. ಬೊಕ್ಕ ಮೂಲು ಬನಾನಾ ರಸಾಯನ ಮಲ್ಪರೆ ಬನಾನಾ ಐ ಬೊಕ್ಕ ಚೂರು ಬೆಲ್ಲ ಪಾಡ್ದು ಐಂಚೂರು ಮಿಕ್ಸ್ ಮಲ್ಪೊಡು ಐ ಬೊಕ್ಕ ತಾರೈದ ಪೇರ್ ದೆತ್ತಿತ್ತೆ ನೆಕ್ಸ್ಟ್ ತಾರೈದ ಪೇರ್ನ ಐಕ್ ಪಾಡುಡು ಪಾಡ್ದು ಮಿಕ್ಸ್ ಮಲ್ಪೊಡು ಸೋಕು ಮಿಕ್ಸ್ ಮಲ್ತದ ಐ ಬೊಕ್ಕ ಎಳ್ಳು ಚೂರು ಪಾಡುಡು ಐ ಬೊಕ್ಕ ಏನ್ ಚೂರು ಒಣ ದ್ರಾಕ್ಷಿ ಪಾಡ್ಯ ಐ ಬೊಕ್ಕ ನೆನ್ನೆ ಪರ್ಪುನಿ ಸೋಕು ಮಿಕ್ಸ್ ಮಲ್ಪೊಡು ಬೆಲ್ಲ ಪೂರ ಕರವುಡು ಐ ಬೊಕ್ಕ ನೆನ್ನೆ ತಿನ್ನೊಲಿ. ಬನಾನಾ ರಸಾಯನ ನೆಕ್ಸ್ಟ್ ದಾದ ಪಂಡ ಮೂಲು ಯಾನ್ ಬನಾನಾ ಮುಲ್ಕ ಮಲ್ತೊಂದುಲ್ಲೆ ಐಕೋಸ್ಕರ ಮೂಜಿ ಬನಾನಾ ಐ ಬೊಕ್ಕ ಬೆಲ್ಲಂಚೂರು ನೀರು ಮಲ್ತದು ಐಕ್ ಪಾಡ್ದು ಗ್ರೈಂಡ್ ಮಲ್ತದು ಮೂಲು ಅಕ್ಕಿ ಹಿಟ್ಟು ದೆತೊಂದೆ ಅರಿಲ ದೆತೊನೊಲಿ
ಅರಿ ಬೊಕ್ಕ ಪರ್ಂದ್ ಬೆಲ್ಲ ಪೂರ ಒಟ್ಟಿಗೆ ಮಿಕ್ಸ್ ಮಲ್ತದು ಗ್ರೈಂಡ್ ಮಲ್ತಲ್ಲ ದೇತೊನುಲಿ ಚೂರು ಗಟ್ಟಿ ಆವಡೆ ಆನೆ ಅರಿತ ಪೊಡಿ ಇತ್ತಂಡೆ ಐಕೋಸ್ಕರ ಅರಿತ ಪೊಡಿ ದೇತೊಂದೆ. ನೆಕ್ಸ್ಟ್ ಚೂರು ಸೋಡಾ ಐ ಬೊಕ್ಕ ಉಪ್ಪು ಐ ಬೊಕ್ಕ ಜೀರಿಗೆ ಪೂರ ಪಾರ್ದ್ ಬೊಕ್ಕ ತಾರಾಯಿಲ ಪಾಡೋಡು ತಾರಾಯಿ ಪಾರ್ದ್ ಮಿಕ್ಸ್ ಮಲ್ತದು ಎಣ್ಣೆ ಕಾಯರೆ ದೀದ್ ಎಣ್ಣೆಗ್ ಬುಡ್ಪುನಿ. ನಮ್ಮ ಪೆಲಕಾಯಿದ ಮುಲ್ಕ ಇಂಚ ಕಾಯ್ಪ ಅಂಚೆನೆ ನೆನ್ಲ ಮಲ್ಪುನಿ. ಕಡ್ಕ ಆಯ್ತದೆ ಇತ್ತೆ ತಿನ್ನೊಂದುಲೆ ಅಂಡ ಫಸ್ಟ್ಗ್ ಕ್ರಿಸ್ಪಿ ಆದ ಬೊಕ್ಕ ಉಲಾಯ್ಡ್ ಸಾಫ್ಟ್ ಆದ್ ಇಪ್ಪುಂಡು ಕಾಯ್ತ ಲೆಕ್ಕನೆ ತಿನ್ಯಾರ ಇತ್ತೆ ಒಂಚೂರು ಉಂದು ಆತುಂಡು. ನೆಕ್ಸ್ಟ್ ಮೂಲೆಯಾನು ಬನ್ಸ್ಗ್ ರೆಡಿ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಬನ್ಸ್ ಮಲ್ಪೆರೆ ಗೊತ್ತುಂಡು ಯಾನ್ ಮೇಲರ್ದ್ ಮೇಲ್ ತುಪ್ಪ ಒಂದುಲ್ಲೆ. ಫಸ್ಟಿಗೆ ಯಾನ್ ಪರ್ಂದನ್ ಪೂರ ಸ್ಮ್ಯಾಶ್ ಮಲ್ತದು ಐ ಬೊಕ್ಕ ನೆಕ್ ಮೊಸರು ಪಾಡೊಂದುಲ್ಲೆ ಮೊಸರು ಪಾರ್ದ್ ಸೋಕ್ ಮಿಕ್ಸ್ ಮಲ್ಪೊಡು ನೆನ್ನೆ. ನೆಕ್ಸ್ಟ್ ಜೀರಿಗೆ ಪಾಡೊಂದುಲ್ಲೆ ಉಪ್ಪು ಐ ಬೊಕ್ಕ ಚೂರು ಸೋಡಾ ಐ ಬೊಕ್ಕ ಸಕ್ಕರೆ ಪೂರ ಪಾರ್ದ್ ಸೋಕ್ ಮಿಕ್ಸ್ ಮಲ್ಪೊಡು. ಮಸ್ತ್ ಮೊಸರು ಪಾಡ್ರೆ ಬಲ್ಲಿ ಬೊಕ್ಕ ಮಸ್ತ್ ಮೈದಾ ಬೋಡಾವು 1 ಕಪ್ ಚೂರು ಪೊಳಿ ಮೊಸರು ಇತ್ತಂಡೆ ಆವುಂಡು. ನೆಕ್ಸ್ಟ್ ಯಾನ್ ಅರ್ಧ kg ದಾತ್ ಮೂಲು ಮೈದಾ ನೆಕ್ ಪಾಡೊಂದುಲ್ಲೆ ಮೈದಾ ಪಾರ್ದ್ ಫುಲ್ ಮಿಕ್ಸ್ ಮಲ್ಪೊಡು. ನೆನ್ನೆ ಮಿಕ್ಸ್ ಮಲ್ತದು ಒಂಜಿ 4 ಗಂಟೆ ಬುಡೊಡು. ನೆಕ್ಸ್ಟ್ ಮೂಲು ಚಪಾತಿದ ಮನೆಟ್ ಒತ್ತುದು ಚೂರು ದಪ್ಪ ಇಪ್ಪೊಡು ಬೊಕ್ಕ ಎಣ್ಣೆಡ್ ಕಾಯ್ಪುನಿ. ಬನ್ಸ್ ತಿನ್ನೊಂದುಲ್ಲ ಈತ್ ಪೂರ ಮಲ್ತೆ ತಿನ್ನಾಗ ಬಚ್ಚಿತ್ ಪೋಂಡು ಮಧ್ಯಾಹ್ನ ಒನಸ್ಲೊಂತುಜಿ ನೆನ್ನೆ ತಿಂತೀನಿ ನಾನು ಬಯ್ಯಾಗ ಕಜಿಪ್ಪು ಲಂಚಾನೆ ನೆತ್ತ ಬಾರೆದ ಬಂಬೆ ಕಟ್ ಮಲ್ತದು ಪಲ್ಯ ಮನ್ಪೊಡೊಂದುಲ್ಲೆ ಇದು ಬನ್ಸ್ ತಿನ್ಕ. ಏತ್ ಸೋಕ್ ಬೈದನ್ ಲೇಯರ್ ಲೇಯರ್ ಸಖತ್ತುಂಡು. ವಾವ್ ಮೇನ್ ಅದು ಪುಚ್ಚಲೆ ಪಾಡುಡು ದಾ ಎಂಕ್ಲು ಜಾಸ್ತಿ ಅಂಗಡಿದು ಪೂರ ತಿಂಡಿ ಕಂದರ್ಪುಜ ಇಲ್ಲಲೆ ಮಲ್ಪುನಿ ಇಲ್ಲಲೆ ಮಲ್ತಂಡ ಎಂಕ್ಲೆನಲ್ಲಿ ಅಪ್ಪ ಅಮ್ಮಗೆ ಇಷ್ಟ ಆಪುಂಡು ಇಲ್ಲಲೆ ಮಂತಿನ ಜಾಸ್ತಿ ಇಲ್ಲಲೆ ತಿಂಡಿ ಮಂತ್ ಒಂದಿಪ್ಪ. ಬನಾನಾ ಚಾಲೆಂಜ್ ಪಂಡ ಬನಾನಾ ತಿನ್ನೋಡೆ ಆಯ್ತಾ. ಬೊಕ್ಕ ಮೂಲೆಯಾನ್ ಕಸ್ಟರ್ಡ್ ಮಲ್ತುದು ಐಕ್ ಬನಾನಾ ಕಟ್ ಮಲ್ತ್ ಪಾಡ್ದೀನಿ. ಚಾಲೆಂಜ್ ವಿಡಿಯೋ ಆಯ್ನೆರ್ದಾದ್ರ ಖಾಲಿ ಬನಾನಾ ಮಾತ್ರ ಪಾಡ್ದೀನಿ ಇಜ್ಜಿಂಡ ಬಾಕಿದ ಫ್ರೂಟ್ಸ್ ಪೂರ ಪಾಡೊಲಿ ಐಕೋಸ್ಕರ ಅವು ಫ್ರಿಡ್ಜ್ ಗಟ್ಟಿ ಆದಿತ್ತನು ಸುಮಾರು ಮಲ್ತಿತ್ತೆ ಮಾತ್ರ ಐರ್ ದುಂಬು ತಿಂದದ್ದು ಖಾಲಿ ಆತಂಡವು. ಕಸ್ಟರ್ಡ್ ಮಲ್ತಿದ್ದೆ ಐಕ್ ಬನಾನಾ ಪಾಡ್ದೀನಿ ಬೇರೆ ಫ್ರೂಟ್ಸ್ ಪಾಡ್ತೀನಿ. ಡಬ್ಬಿ ಕಿಸಾನ್ ಜಾಮ್ದಾ ಎಗ್ ಈಟಿಂಗ್. ಗುಡ್ ಈವ್ನಿಂಗ್ ಯಾನ ಪೇರ್ ಕೊರ್ದು ಬರ್ತೀನಿ. ಇಂದು ಬಾಂಬೆ ಜ್ಯೂಸ್ ಕಪ್ಪು ಬೆಲ್ಲ ಪಾಡ್ದು ಮಿಕ್ಸ್ ಮಾಡ್ತೀನಿ ಅಂಚೆ ಒಂದು ಬ್ಲ್ಯಾಕ್ ಉಂಡು
ಜೀವಾಗ ಮಸ್ತ್ ಎಡ್ಡೆ ಇಂದು ಚಾಲೆಂಜಿದ ಲಾಸ್ಟ್ಗೆ ಬತ್ತದ ಮೂಲು ಯಾನ್ ಬಂಬೆ ಪಲ್ಯ ಬೊಕ್ಕ ವನಸ್ ಒಂದು ನೈಟ್ ಯಾನ್ ಬಂಬೆ ಪಲ್ಯ ಬೊಕ್ಕ ವನಸ್ಡ್ ಉಂಡಿನಿ. ಅಂತೂ ಬನಾನಾ ವೆರೈಟಿ ಫುಡ್ ಚಾಲೆಂಜ್ ಮುಗಿಂಡು ಪೂರ ಇಲ್ಲಲೇ ಮಲ್ತು ತಿಂದಿನಿ. ಇನಿತ ಈ ಚಾಲೆಂಜಿಂಗ್ ವಿಡಿಯೋ ಮುಗಿತೊಂದುಲ್ಲೆ ಅಂಚೆನೆ ನನಾತ್ ಚಾಲೆಂಜಿಂಗ್ ವಿಡಿಯೋ ಮಲ್ಪೆ ಅಂಡ ನಿಕ್ಲ ಸಪೋರ್ಟ್ ಏಪಲ ಇಂಚನೆ ಇಪ್ಪಡಿ. ಈ ವಿಡಿಯೋ ಇಷ್ಟ ಅಂಡ ನಿಕ್ಲ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಿಕ್ಲ ತುಳುನಾಡದ ಪೊನ್ನಗೆ ಏಪಲ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಅಂಚನೆ ನಿಕ್ಲ ಪ್ರೀತಿ ಏಪಲ ಇಂಚನೆ ಇಪ್ಪಡು. ಲಾಟ್ಸ್ ಆಫ್ ಲವ್, ಟೇಕ್ ಕೇರ್, ಬಾಯ್ ಬಾಯ್.